ಹಾಯ್ ಮಾತರಿಗ್ಲಾ ಗುಡ್ ಮಾರ್ನಿಂಗ್ ಪಂದ್ ಇನ್ನಿತ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಕಾಂಡನೆ ಬ್ಲಾಗ್ ಶುರು ಮಲ್ತೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚನೆ ಒಂಜಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂಲೆ. ಎನ್ನ ಪಿರವುಡ್ ನಿಗಲೆ ಗುಜ್ಜ ತೋಜುನತೆ, ಒಂದು ಕಾಯಿ ಗುಜ್ಜ. ಗುಜ್ಜದ ಇನಿ ಒಂಜಿ ಕಬಾಬ್ ಮಲ್ಪುಗ ಪಂದ್ ನಿಗಲ್ ನೊಟ್ಟು ಶೇರ್ ಮಲ್ಪುಗ ಪಂದ್ ವಿಡಿಯೋ ಮುಲ್ಪ ಮಲ್ತೊಂದುಲ್ಲೆ. ಉಂದು ಗುಜ್ಜ ಬುಲೇರೆ ಬಲ್ಲಿ, ಒಂತೆ ಲತ್ತ್ ಗುಜ್ಜ ಇಪ್ಪೊಡು, ಐತಾನೆ ಮಸ್ತ್ ಎಡ್ಡೆ ಆಪಿನಿ. ಅಂಚಿನ ಗುಜ್ಜನೆ ಯೂಸ್ ಮಲ್ಪೊಡು ಆಪುಂಡು. ನಮ ಚ ನಾನ್ ವೆಜ್ ತಿನಂದಿನಕಲೆಗ್, ವೆಜ್ ತಿನ್ಪೆರ್ ತುಲೆ ಏರ್ ನಾನ್ ವೆಜ್ ತಿನ್ಪುಜೆರ್ ಅಕಲೆಗ್ಲ ಒಂಜಿ ಇಷ್ಟ ಇಪ್ಪುಂಡು ಕಬಾಬ್ ತಿನೊಡಂದು. ಅಂಚ ಗುಜ್ಜದ ಕಬಾಬ್ ಇನಿ ನಿಕಲೆಗ್ ಒಂಜಿ ರೆಸಿಪಿನ ಶೇರ್ ಮಲ್ಪರೆ ಉಲ್ಲೆ, ನಿಕುಲು ಕಂಟಿನ್ಯೂ ತುಲೆ. ಗುಜ್ಜ ಸುಮಾರು ತೋಜುನತೆ, ಉಂದು ತಿನ್ರೆಗ್ ಆತ್ ಎಡ್ಡೆ ಇಪ್ಪುಜಿ, ಕೈಪುಗು ಶೋಕ್ ಆಪುಂಡು. ಅಂಚಾದ್ ಇನಿ ಏನಿತ್ತ ಕಬಾಬ್ ಮಲ್ಪುಗ ಪಂದ್. ತಿನ್ರೆಗ್ ಎಡ್ಡೆ ಇಪ್ಪುಂಡು, ದಾಲ ಗುಜ್ಜ ಇಜ್ಜಿಡ ಆಪುಂಡು. ಬೊಕ್ಕ ಬೇತೆ ಎಡ್ಡೆ ಗುಜ್ಜೆ ಇತ್ತ್ಂಡ ಉಂದು ಆತ್ ಬಾಯಿ ಪತ್ತುಜಿ. ಅಂಚಿನ ಇನಿತ ಒಂಜಿ ಗುಜ್ಜದ ಕಬಾಬ್ದ ರೆಸಿಪಿ ನಿಕುಲು ಶೇರ್ ಮಲ್ಪೆ, ವಿಡಿಯೋ ಕಂಟಿನ್ಯೂ ತುಲೆ. ನಾನ್ ವೆಜ್ ನಮ್ಮ ತಿನ್ಪುಜಂದಾಂಡ ವೆಜ್ ತಿನ್ಪಿನಕಲೆಗ್ ಒಂಜಿ ಎಡ್ಡೆ ರೆಸಿಪಿ ಯಾನ್ ಶೇರ್ ಮಲ್ಪೆ. ವಿಡಿಯೋ ಕಂಟಿನ್ಯೂ ತೂವೊಂದು ಉಂದೆನ್ ಎಂಚ ಮಲ್ಪುನಂದು ಪನ್ಪೆ ನಿಕಲೆಗ್, ವಿಡಿಯೋ ಕಂಟಿನ್ಯೂ ತೂಲೆ. ಇತ್ತೆನ್ ನೆಟ್ಟ್ ಒಂಜಿ ಗುಜ್ಜ ಕೊಯ್ಪೆ ಪಂಡ ಲತ್ತಿತ್ತಿನ ಗುಜ್ಜ ಬೋಡು, ಬುಲೇದ್ ಆಪುಜಿ ಪಂಡತೆ ಬುಲೇದಿತ್ತೆ ಪಚ್ಚಿರ್ ಪೂರ ಆದಿತ್ತಿನ ಎಡ್ಡೆ ಆಪುಜಿ. ಅಂಚ ಲತ್ತ್ ಗುಜ್ಜ ಒಂಜಿತ್ತೆ ಕೊಯ್ಪೆ ನೆಟ್ಟ್. ಗುಜ್ಜ ಕೊಯ್ಯರೆ ಬತ್ತು ಉಮಿಲ್ದ ಪೆಟ್ಟು ಕೆಲವು ತಿಂಡೆ ಮಸ್ತ್ ಉಮಿಲ್ ಉಂಡು, ಪಜ್ಜಿರ್ ಪೂರ ಉಂಡು ತುಲೆ. ಅಂಚಾದ್ ಉಮಿಲ್ ಮಸ್ತ್ ಉಂಡು, ಸುಮಾರು ಉಮಿಲ್ದ ಪೆಟ್ಟು ತಿಂಡ ತಿಕ್ಕುಂಡು ಕಾಂಡೆ ಕಾಂಡೆನೆ. ಗುಜ್ಜ ಕಟ್ ಮಲ್ಪೊಡು ದುಂಬು ಸರಿಟ್ ಮಾಯಣ ಪೂರ ಒಚ್ಚೊನೆ ಚಿನ್ನ ಕೈ ಕೊಡಿಗೆಡ್ ಆಪುಂಡು. ಇತ್ತಿನ ಎಣ್ಣೆ ಪೂಜೊಲಿ, ಯಾನ್ ಎಣ್ಣೆ ತಲ ಮೇರ್ ಕಟ್ ಮಲ್ತ್ ಕೊರ್ಪೆ ಪಂಡೆರ್, ಎಣ್ಣೆ ತಲ ಪೂಜೊಂದಿಜೆರ್, ಕಟ್ ಮಲ್ತುದು ಮೂರ್ದು ಕೊರ್ಪೆ ಪಂಡೆರ್. ನೆಟ್ಟ್ ಕಾಯಿ ಗುಜ್ಜದೆ ಮಸ್ತ್ ಮಾಯಣ ಇಪ್ಪುಂಡು. ಎಂಕುಲು ಮಾಯಣ ಒಂಜಿ ಹಳ್ಳಿ ಸ್ಟೈಲ್ ಗೆತ್ತೊಂದುಲ್ಲ ತೆಪ್ಪುದ ಕೂರುಡು, ನೆಟ್ಟ್ ಗೆತ್ತುಂಡ ಬಾರಿ ಶೋಕ್ ಪೋಪುಂಡು ಮಾಯಣ, ಒರಿ ಉಜ್ಜಿ ದಾಲ ಅಲ್ಲ ಇಂಚ ಇಪ್ಪೊಡು, ಅವೆ ಲತ್ತ್ ಗುಜ್ಜೆ ಇಪ್ಪೊಡು, ಬುಲೆದಿಪ್ಪರೆ ಬಲ್ಲಿ, ಪಚ್ಚಿರ್ ಪೂರ ಆದಿಪ್ಪರೆ ಬಲ್ಲಿ, ಮಸ್ತ್ ಇಂಚ ಬೊಲ್ದಿ ಕಲರ್ ಇಪ್ಪೊಡು. ಲತ್ತ್ ಲತ್ತ್ ಇತ್ತ್ಂಡ ಮಸ್ತ್ ಶೋಕ್ ಆಪುಂಡು, ಬೇಗಲ ಬೇಯ್ಪುಂಡು, ಫ್ರೈಲ ಶೋಕ್ ಆಪುಂಡು. ಮಾಯಣ ಕರೆಕ್ಟ್ ಪೂರ ಗೆತ್ತೊನ್ವೆರ್. ಗೂಂಜಿ ಪೂರ ಗೆಪ್ಪೊಡು, ಪಿರವುದ ಮುಳ್ಳು ಮುಳ್ಳು ಉಂಡತೆ ಅವು ರಡ್ಡೆನ್ನ ಗೆಪ್ಪೊಡು. ಇಂಚ ಪಿರವು ಸೈಡ್ದ ಮುಳ್ಳುನ್ನ ಕಟ್ ಮಲ್ತ್ ಗೆಪ್ಪೊಡು. ಖಂಡಿತ ಟ್ರೈ ಮಲ್ತ್ ತೂಲೆ, ಬಾರಿ ಶೋಕ್ ಆಪುಂಡು. ಚೂರು ಪನ ಪನ ಬರ್ಸ ಬರೊಂದು ಪಿನಿ ಇತ್ತುಂದಾಂಡ ಇಂಚಲ ಚಾತೊಟ್ಟು ತಿಂಡಲ ಮಸ್ತ್ ಶೋಕ್ ಆಪುಂಡು. ವನಸ್ ತೊಟ್ಟುಗ್ಲ ಉನ್ನಗಲ ತಿನೊಲಿ. ಕಿಂಜಿ ಕಿಂಜ ಸೈಜ್ ಮಲ್ತಂಡ ಬೇಗ ಬೇಗ ಫ್ರೈ ಆಪುಂಡು. ಯಾನ್ ಕಿಂಜಿ ಕಿಂಜ ಸೈಜ್ ಮಲ್ದೆ. ಪಂಡ ಯಾನ್ ಮೂರು ದಿನತ್ತೆ ಮೆರಡ ಪಂಡೆನ್ ಕಟ್ ಮಲ್ತ್ ಕೊರ್ರೆ, ಚರ್ ಕಟ್ ಮಲ್ತ್ ಕೊರ್ಯೆರ್ ಕಿಂಜಿ ಕಿಂಜ ಸೈಜ್ದ ಕಟ್ ಮಲ್ತಾಯಿ ಬೊಕ ಇಂಚನೆ ದೀವೊಡ್ಚಿ, ನೀರಿಗೆ ಪಾಡ್ದಿಲ್ಲ. ಯಾನ್ ಒಂಜಿ ತೋಪುಡು ಮೂಲು ನೀರು ದೀತೆ, ಐಕೆ ಪಾಡೊಂದುಲ್ಲೆರೆ ಉಲ್ಲೆರ್ ಮೇರ್ ಎಡ್ಡೆ ಪಂಡೆನ್ ಐಕೆ ಪಾಡ್ಲೆಂದು. ದೇ ಪಂಡ ಅವು ಇಜ್ಜಿಂಡ ಪಕ್ಕ ಕಪ್ಪಾಪುಂಡು ನಮ ಇಂಚನೆ ಮೂರ್ದಿ ಅಂದಂಡ. ಇತ್ತೆ ಗುಜ್ಜ ಮೂರ್ದು ಪೂರ ಆಂಡ್. ಇತ್ತೆ ಬೇಯರೆ ದೀಕ, ಬೇಯರೆ ದೀವರೆ ಪತ್ತೊಂಪೊಂದುಲ್ಲೆ ಯಾನ್ ಇತ್ತೆ. ನೀರು ಪಾಡ್ದಿತ್ತೆ, ನೀರು ಹಿಡ್ದು ರಡ್ಡ್ ಸರ್ತಿ ಲಾಯ್ಕಡ್ ಅವು ಕಣ್ಣೀರು ಇಪ್ಪುಂಡು, ಐಕೋಸ್ಕರ ಕಪ್ಪಾಪುಂಡು ಬಂದು ನೀರು ಪಾಡ್ನು. ಅವೆನ್ ಇತ್ತೆ ಗೆತ್ತುದು ಒಂಜಿ ಬಿಸಲೆ ಪಾಡ್ದು ತಿಕ್ಕೆಲ್ಡ್ ಬೇಯರ್ ದೀಪೆ ಫಸ್ಟ್ಡ್. ತುಲೆ ಬಿಸಲೆ ಪಾಡಿಯೆ, ಒಂತೆ ನೀರು ಪಾಡಿಯೆ, ಒಂಜಿ ಚೊಂಬುದಾತ್ ನೀರು ಬೋಡು ಬೇಯರೆ, ನೀರು ಬೋಡು ಮಸ್ತ್ ಬೇಯರೆ ಇಜ್ಜಿ, ಒಂಜಿ 75% ಬೇಯ್ತುಂಡೆ ಅವು, ಮಸ್ತ್ ಬೇಯ್ಪದಿ ಒಡ್ಚಿ ಚಟ್ನಿ ಐಲಕ್ಕ ಅವು. ಒಂತೆ ಬೇಯ್ತುಂಡ ಬೊಕ್ಕನೆಕ್ ಉಪ್ಪು ಪಾಡ್ರೊಂದಿತ್ತೆ, ಒಂಜಿ ಸಿಕೆ ಬರಡು ಐಟ್ ಬೊಕ್ಕ ಉಪ್ಪು ಪಾಡ್ದು ಜಾವಾದ್ ನೀರು ಅರ್ತ್ ದೀವೊಡು. ಬೇಯರ್ ದೀಪ ಫಸ್ಟ್ ಇತ್ತದಲ್ಲಿ ಒಂಜಿ ಸಿಕ್ಕೆ ಬರ್ರೆಗಾಂಡು ಇತ್ತೆ ರುಚಿಕ್ ಬೋಡಾನತ್ ಉಪ್ಪು ಪಾಡೊಂದುಲ್ಲೇನು ಉಪ್ಪು ಪಾಡತೆ ಬೇಯ್ಪಾದಿಗೆ ತೊನ್ವೆ ಇತ್ತೆ ಉಪ್ಪು ಪಾಡೈತೆ ಬಾಯಿ ಮುಚ್ಚಿಗ ಪಂಡೆತೇನೆ ಫಸ್ಟ್ ಡೇ ಮಸ್ತ್ ಬೇಯ್ಪಾನ್ ಬುಡ್ಚಿ ಬಂದು ಇತ್ತೆ ಕರೆಕ್ಟ್ ಅದು ಬೇಯ್ದುಂಟುಲೆ ಒಂದತ್ತ ನೀರು ಅರ್ತದ ಗೆತ್ತು ನೋಡು ನೀರು ಅರ್ತದ ಗೆತ್ತುನು ಇತ್ತೆ ಒಂಜಿ ಜಾಲಿಗ್ ನೀರು ಅರ್ತದ ಪೂರ ಗೆತ್ತುಂಡೆ ಚಪ್ಪೆರ ಬುಡ್ಕ ಅಲ್ಲಿ ಬೇಯ್ದುಂಡು ಇತ್ತು ಬೇಯ್ತುಂಡು ಯಾವು ನೀರು ಜಾಸ್ತಿ ಬೇಯ್ಪೋಡ್ಚಿ ಎಡ್ಡೆ ಅಪ್ಪುಜವು ಇತ್ತೇನು ಕಾರುಗು ಅಡುಗೆ ಮುಂಚೆನೆ ಬೆಚ್ಚ ನೀರಿಗೆ ಪಾಡ್ದು ನಾನು ಎತ್ತಿತ್ತೇನೆ ಇಟ್ಟು ಕಲ್ಲರ್ ಲಾಯ್ಗೆ ಬರ್ಪುಂಡು ನಮಗೆ ಓಲ ಕಲ್ಲರ್ ಆ್ಯಡ್ ಮಲ್ಪೊಡು ಬಂದಿಜ್ಜಿ ಅಂಚನೆ ಅದ್ರಕ್ ಲಸುನ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಬೊಕ ಉಂದೆನೆ ಮುಂಚಿನ ಗ್ರೈಂಡ್ ಮಲ್ತದ ಒಂಜಿ ಪೇಸ್ಟ್ದ ಲೆಕ್ಕ ಮಲ್ತಿಗೆ ತೊಂಡೆ ಒಂದು ಏತ್ ಖಾರಗ್ ಬೋಡು ಆತ್ ಪಾಡೊನೊಡು ಯಾನ್ ಒಂಜಿ 5 ಸ್ಪೂನ್ ದಾತ್ ಪಾಡೊಂದುಲ್ಲೆ ಬೊಕ ಖಾರ ತೂದು ಹೆಚ್ಚ ಬೋಡಂದಾಂಡ ಪಾಡೊನೊಲಿ ಫಸ್ಟ್ ಡೇ ಪಾಡ್ ಜಾಸ್ತಿ ಖಾರ ಅಂಡ ಒಂದು ವೆಜ್ ಆತೆ ವೆಜ್ ಐಟಮ್ ಜಾಸ್ತಿ ಖಾರ ಅಂಡ ಬೊಕ ಟೇಸ್ಟ್ ಹಾಲು ಆಪುಂಡು ನಾನ್ ವೆಜ್ ಆಂಡ ಒಂತೆ ಅಂಡಲ ಎಡ್ಡೆ ಆಪುಂಡು ಅಂಚ ಅದು ಒಂಜಿ 5 ಸ್ಪೂನ್ ದಾತ್ ಪಾಡೊಂಡೆ ನೆಕ್ ಬೊಕ್ಕ ಒಂಜಿ 6 ಸ್ಪೂನ್ ದತ್ತು ಕಾರ್ನ್ ಫ್ಲೋರ್ ಪಾಡೊಂಡು ಅನ್ನಿಕ್ ನೆಕ್ ಯಾನ್ ತೆತ್ತಿದಾಲ ಯೂಸ್ ಮಲ್ತೊಂದಿಜ್ಜಿ ಬೊಕ್ಕ ಒಂಜಿ 10 ಇರೆ ಬೀರ್ ಸೊಪ್ಪು ಅಡ್ ಜಾಸ್ತಿಲ ಪಾಡೊಲಿ ಅವನ್ ಫುಲ್ ಕಟ್ ಮಲ್ತ್ ಪಾಡೊಡು ಎಡ್ಡೆ ಕಮ್ಮಿನೆ ಬರ್ಪುಂಡು ಬೊಕ್ಕ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಫ್ಲೇವರ್ ಒಂಜಿ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಐಕಾಸ್ರ ಯಾನ್ ಬೀರ್ ಸೊಪ್ಪುಲ ಪಾಡೊಂದೆ ಇಂಚ ಕಟ್ ಮಲ್ತ್ ಪಾಡೊಡು ಇಡಿ ಇಡಿ ಪಾಡೊಡ್ಚಿ ಬೊಕ್ಕ ಅರಿತಿಟ್ಟು ಒಂಜಿ 3 ಸ್ಪೂನ್ ದಾತ್ ಅರಿತಿಟ್ಟು ಪಾಡುವೆ ಕಾರ್ನ್ಫ್ಲೋರ್ ಬೊಕ್ಕ ಅರಿತಿಟ್ಟು ಪಾಂಡೆ ಎಡ್ಡೆ ಕ್ರಿಸ್ಪಿ ಆಪುಂಡು ಬೊಕ್ಕ ಕಬಾಬ್ ಮಸ್ತ್ ಶೋಕ್ ಆಪುಂಡು ನೆಕ್ಕೆ ಬೋಡು ಆತೆ ರುಚಿಗೆ ಉಪ್ಪು ಪಾಡುವೆ ಅವು ಬೇಯನಗ ಪಾಡ್ದಿತ್ತೆ ಉಪ್ಪು ಅಂಚ ಜಾಸ್ತಿ ಉಪ್ಪು ಬುಡ್ಚಿ ಒಂದೊಂದು ಸರಿ ಮಿಕ್ಸ್ ಮಲ್ತೊಂಗ ಒಂದಕ್ಕೆ ನೀರು ಪಾಡ್ದು ಮುಂಚಿದ ಪೇಸ್ಟ್ ಮಲ್ತದೆ ಅಂಚಾದ್ ಫಸ್ಟ್ ಡೇ ನೀರು ಪಾಡುಡ್ಚಿ ಸರಿ ಮಿಕ್ಸ್ ಮಲ್ತದೆ ಬೊಕ್ಕ ತೂ ಒಂದು ಏತೆದ್ ಬೋಡು ಪಂದು ಚುಚುರೇ ಪಾಡ್ದು ಮಿಕ್ಸ್ ಮಲ್ಪಲೆ ಮಸ್ತ್ ನೀರಾರೆ ಬಲ್ಲಿ ಉಂದು ಯಾನ್ ಹದೋಕು ಮಲ್ದೆ ಪಂದ್ ಕರೆಕ್ಟ್ ತೋಜವೆ ತುಲೆ ಈ ಹದೋಕು ಇಪ್ಪೊಡು ಉಂದಂಡ ಕೋಟಿಂಗ್ ಸರಿ ಉಪ್ಪುಂಡು ಇಚ್ಚಿಂದಂಡ ನೀರಂಡ ನಮ್ಮ ಎಣ್ಣೆಗೆ ಪಾಡ್ನ ಬುಡ್ದು ಬುಡ್ಪುಂಡು ಒಂದೆಕ್ ಮಂಜೊಲ್ ಪಾಡ್ದು ನಮ್ಮ ಗುಜ್ಜನ್ ಬೇಯರ್ ದಿಯಡ ಇಂಚ ಕಲರ್ ಶೋಕ್ ಇಪ್ಪುಂಡು ಆತೆ ಚೂರು ಬೇಯ್ತಾಯಿ ಬೊಕ್ಕ ಕಲರ್ ಚೇಂಜ್ ಆತಂಡು ಇತ್ತೆ ಪೂರ ಮ್ಯಾರಿನೇಟ್ ಮಲ್ತುದು ದೀಯೆ ತುಲೆ ಒಂಜಿ ಅರ್ಧ ಗಂಟೆ ಬುಡ್ದು ಎಣ್ಣೆಲ್ಲ ಬೆಚ್ಚೊಗ್ ದೀಯೆ ಐಟ್ ಬೊಕ್ಕ ಎಣ್ಣೆ ಬೆಚ್ಚ ಆತಂಡು ಇತ್ತೆ ಒಂಜೊಂಜಿ ಆದ್ ಪಾಡೊಂದುಲ್ಲೆ ಅರ್ಧ ಗಂಟೆ ಬುಡೋಡು ಮಸಾಲ ಪೂರ ಎಡ್ಡೆ ಒಯ್ತೊನೊಡು ನೆಕ್ಕೆ ಯಾನ್ ಬೇತೆ ವಾ ಮಸಾಲೆಲ ಪಾಡ್ದಿಜಿ ತಾರೆದ ಎಣ್ಣೆಡ್ ಫ್ರೈ ಮಲ್ತೊಂದುಲ್ಲೆ ಅಂಚ ಟೇಸ್ಟ್ ಉಂಡತಿ ಮಸ್ತ್ ಸೂಪರ್ ಆಪುಂಡು ನಿಕುಲ್ಲ ತಾರೆದ ಎಣ್ಣೆ ಯೂಸ್ ಮಲ್ತಡ ಮಸ್ತ್ ಎಡ್ಡೆ ಯಾನ್ ಗರಂ ಮಸಾಲ ಆವಡ್ ಬೇತೆ ದಾಲ ಮಸಾಲ ಪಾಡ್ದಿಜಿ ನೆಕ್ ಚಿಕನ್ ನಮ್ಮ ಕಬಾಬ್ ಮಲ್ಪನ ಬೇತೆ ಏನೆಲ್ಲ ಮಸಾಲ ಧನಿಯಾ ಪುಡಿ ಪೂರ ಪಾಡ್ವತೆ ಅವು ದಾಲ ಪಾಡ್ದಿಜಿ ಪಾಡಂದಿನ ಮಸ್ತ್ ಶೋಕ್ ಆತುಂಡು ಖಾರ ಮಾತ್ರ ಕರೆಕ್ಟ್ ಆವಡ್ ನಿಕ್ ಖಾರ ಬೋಡು ಮಸ್ತ್ ಚಪ್ಪೆಲ್ಲ ಅವರೇ ಬಲ್ಲಿ ಟೇಸ್ಟ್ ಎಡ್ಡೆ ಆಪುಜಿ ಗುಜ್ಜಡ್ ದಾಲ ಆತ್ ಉಂದಿಜ್ಜಾತೆ ಅಂಚಾದ್ ನಾನ್ ವೆಜ್ ಕಂಡ ಒಂಜಿ ಬೇತೆಟ್ಟಾರ ಆಪುಂಡು ವೆಜ್ಜಿಗ್ಲ ನಮ್ಮ ಮಲ್ಪನಗ ಮಸ್ತ್ ಶೋಕ್ ಆದ್ ಮಲ್ಪೊಡು ಆಪುಂಡು ಲಾಯ್ಕಡ್ ಕಾಯ್ದುಂಡು ಸ್ಲೋ ಮೀಡಿಯಮ್ ಗ್ಯಾಸ್ಡ್ ದೇಪಂಡ ನಮ್ಮ ಗುಜ್ಜ ಬೇಪಾದಿತ್ತ ಸುರುಟೆ ಅಂಚದ್ ಸ್ಲೋ ಮೀಡಿಯಮ್ ಗ್ಯಾಸ್ಡ್ ಫ್ರೈ ಮಲ್ತದ್ದು ರೆಡಿ ಆದ್ ದೀತೆ ಗುಜ್ಜದ ಕಬಾಬು ಕಾಯಿ ಗುಜ್ಜದ ಕಬಾಬು ಉಂದು ತಿನ್ನಗೊಂಡತನೆ ಸತ್ಯ ಪನ್ಪಿನ ನಾನ್ ವೆಜ್ ಇಡ್ಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಅವರ ಟ್ರೈ ಮಲ್ತೂಲೆ ಮಾತ್ರ ತಾರೆದ ಎಣ್ಣೆಡ್ ಫ್ರೈ ಮಲ್ಪಲೆ ಐತ ಟೇಸ್ಟ್ ಬೊಕ್ಕ ಬೀಡ್ ಸೊಪ್ಪು ರಡ್ಡ್ ಪಾಡ್ಲೆ ಎಣ್ಣೆಗ್ ಫ್ರೈ ಆನಗ ಮಸ್ತ್ ಶೋಕ್ ಆಪುಂಡು ಯಾನ್ ಸೆಕೆಂಡ್ ಟೈಮ್ ಪಾಡ್ನಗ ಎಣ್ಣೆಗ್ ಬೇರ್ ಸೊಪ್ಪು ಪಾಡ್ದಿತ್ತೆ ಚ ಪಾಡ್ದು ಟ್ರೈ ಮಲ್ತೀನಿ ತುಲೆ ಎಂಚಾತುಂಡು ತುಲೆ ಮಸ್ತ್ ಶೋಕ್ ಆತುಂಡು ಇತೆಡ್ ಕ್ರಿಸ್ಪಿ ಆದ್ ಉಲೈಡ್ ಒಂಥರ ಸಾಫ್ಟ್ ಆದ್ ಚಿಕನ್ದ ಲೆಕ್ಕನೆ ತೂವರೆಗ್ಲ ತೋಜುಂಡು ಅಂಚನೆ ಟೇಸ್ಟ್ಲ ಮಸ್ತ್ ಸೂಪರ್ ಆತುಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ಪನ್ಲೆ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಿಂದಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪಂದ್ ಅಂಚನೆ ಸಪೋರ್ಟ್ಲ ಮಲ್ಪಲೆ ಪಂದ್ ಇನಿತ ವ್ಲಾಗ್ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.